ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನೆನಿಗಲೆಗ್ ಚಕ್ಕುಲಿ ಎಂಚ ಮಲ್ಪುನ್ ಬಂದು ತೋಜಾವ ಯಾನಿನಿ ಚಕ್ಕುಲಿ ಮಲ್ಪರೆಗ್ ಗೋಧಿದ ಹಿಟ್ಟಿಗೆ ತಂದಿನಿ. ಏನು ಗೋಧಿದ ಹಿಟ್ಟಿನ ಸಾರ್ದು ಚುಂದು ಇಂಚನೆ ಡೈರೆಕ್ಟ್ ಅದಕ್ಕೆ ತಂದೆ. ಏನು ಈ ಗೋಧಿದ ಹಿಟ್ಟು ಈ ಕಪ್ಪುಡು ಮೂಚಿ ಕಪ್ಪುದ ಅತ್ತಿಗೆ ತಂದೆ. ಒಂದೇನಿತ್ತೆ ಯಾನ್ ಒಂಜಿ ತೆಲೂತ ಕುಂಟುಗು ಪಾಡುವೇನ ಪಾಡ್ದು ಟೈಟ್ ಆದ ನೀನು ಇಂಚ ಗಂಟು ಕಟ್ಟುವೇನಿತ್ತ ಒಂಜಿ ಟೈಟ್ ಆದಿಪ್ಪುಡು ಒಂದೆಟ್ಟು ಒಟ್ಟೆಲ್ಲ ಗಾಳಿ ಪಾಸ ಬರೆ ಬಲ್ಲಿ ಲಾಯ್ಕ್ ಮಲ್ತು ಟೈಟ್ ಮಲ್ತು ಕಟ್ಟೋಡು ನೀನು. ಒಂದೇನು ಸಿಕೆಕ್ ದಿವರಂಡು ಸ್ಟೀಮ್ಡ್ ಇಂಚ ಟೈಟ್ ಮಲ್ತು ಕಟ್ಲೆ ಇತ್ತೇನು ಒಂಜಿ ತೊಂದುರ್ದಿದ ಈಗ ಒಂಜಿಕೊಂಡು ನೀರ್ ಪಾಡ್ದು ನೀರ್ ಬೆಚ್ಚ ಆತಿನಿತ್ತೆ ಸಿಕೆ ಬರೊಂದುಂಡು ಆ ಸಿಕೆ ಕಿತ್ತೆ ಒಂದೇನು ದೀಪ 10 ನಿಮಿಷ ಒಂದು ಸಿಕೆಟ್ ಉಪ್ಪೋಡು ಸಿಕೆಟ್ ದೀವಡ್ ನಮ್ಮ ಒಂದೇನು 10 ನಿಮಿಷದ್ದು ಬೊಕ್ಕ ಇತ್ತೇನೊಂದೇನು ಪಿದೈ ಕಲೆತೆ ಎಂದು ಮಸ್ತ್ ಕಡಕ್ ಆಪುಂಡು ಗಾಳಿ ತಾಗಿನ ಸತ್ತಿಗ ಚಪ್ಪೆ ಒಂದು ಬರೊಂದಿತ್ತಿಲಕ್ಕನೆ ಒಂದು ಗಟ್ಟಿ ಗಟ್ಟಿ ಆಪುಂಡು ಕಲ್ಲುದ ಲೆಕ್ಕ ಆಪುಂಡು ಇತ್ತನೊಂದು ಕುಂಟುಡ್ದು ನೇನು ಪಿದೈಗೆಪ್ಪುವೆ ಒಂಜಿಂಚ ಕಲ್ಲು ತುಂಡುದ ಲೆಕ್ಕನೆ ಆತನೊಂದು ಒಂದು ನನ್ನ ಮಸ್ತ್ ಪೊರ್ತು ನಮ್ಮ ಒಂದೇನು ಪೊಡಿ ಮಲ್ತು ಚಂದಂಡ ಕಲ್ಲುದ ಲೆಕ್ಕನೆ ಆಪುಂಡು ಮಸ್ತ್ ಕಡಕ್ ಆಪುಂಡು ಐಕೊಂದೇನು ಪೊಡಿ ಮಲ್ತಿಗೆತ್ತ ನೋಡು ನೆಟ್ಟು ಮಸ್ತ್ ಲಾಯ್ಕ್ ಮಲ್ತ್ ಪೊಡಿ ಮಲ್ತಿಗೆತ್ತನ್ವೆ ಒಂದು ನಿಗಲ ಇಂಚ ಪೊಡಿ ಮಲ್ಪರೆ ಆಪು ಜಾಂಡ ಮಿಕ್ಸಿ ಪಾಡ್ಲ ಪೊಡಿ ಮಲ್ಪೊಲಿ ನೆಟ್ಟೆ ಪೊಡಿ ಮಲ್ಪೊಡೊಂದಿಜ್ಜಿ ಅನ್ನೆಟ್ಟು ಪೊಡಿ ಮಲ್ತಿಗೆತ್ತನ್ವೆ ಪೂರ ಒಂದೇನು ಲಾಯ್ಕ್ ಮಲ್ತದು ಒಂಜಿ ಲೈಟ್ ಕಿಡ್ಕದ ಅಂತೆ ಗಂಟು ಗಂಟು ದಾಂತಿಲಕ್ಕ ಪೊಡಿ ಮಲ್ಪುವೆದ್ದೇನೆ ಪೂರೆನ್ನ ಒಂದು ಗೋಧಿದ ಚಕ್ಕುಲಿ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗುಲ್ಲ ಟ್ರೈ ಮಲ್ತುಲೆ ಬೊಕ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಇಂಚ ಮಲ್ಪರವಂತೆ ಜಾಸ್ತಿ ಪೊರ್ತು ತಾಗುಂಡು ಓಲ ಜಾಸ್ತಿ ನಮ್ಮ ಪೊರ್ತು ತಾಗಾಯಡ ಓ ಅಟ್ಟಿಲ್ ಮಲ್ಪನೆಗ್ ಓಲ ರೆಸಿಪಿ ಮಲ್ಪನೆಗ್ ಆತೆ ಟೇಸ್ಟ್ ರೆಪ್ಪುಂಡು ಮೇನದ್ ಬತ್ತಿನಾತೆ ಐತ ಫಲಲ ತಿಕ್ಕೊಂಡು ಇತೇನೊಂದೇನ್ ಲಾಯ್ಕ್ ಮಲ್ತು ಪೊಡಿ ಮಲ್ತಿಗೆ ತಂದೆ ಒಂಜಿ ಬಾಜನಗುಂದೇನ್ ಲಾಯ್ಕ್ ಮಲ್ತು ಸಾರುವೆ ಎಕ್ಕಡೆ ಸಾರಿದಿಗೆ ತಂದುಜಿ ನೆಟ್ಟು ಓಲ ಇಚ್ಚ ಗಂಟು ಗಂಟೆ ಇತ್ತನ ಒರಿ ಉಂಡು ಐಕ ಲಾಯ್ಕ್ ಮಲ್ತು ಸಾರ್ದಿಗೆ ತಂಡು ಒಂಜಿ ವೇಳೆ ನಮ್ಮ ಸಾರು ಜಂದಾಂಡ ಅಡಿತ್ತಿನ ಗಂಟು ಗಂಟು ನಮ್ಮ ಇಟ್ಟು ಪಿಜೆಂಕನ ಅಂಚನೆ ಒರಿದು ಅವ್ ಚಕ್ಕುಲಿ ಕಟ್ ಕಟ್ ಆಪುಂಡು ಇಂಚ ಲಾಯ್ಕ್ ಮಲ್ತು ಸಾರ್ದು ಪೂರ ಎಣ್ಣೆಗೆ ತೊನ್ವೆತ್ತೆ ಎಲ್ಲ ನೆಟ್ಟು ತೋಜುಂಡು ಇಡಿ ಇಡಿ ಇತ್ತಿನ ಅವೇನ್ ನಮ್ಮ ಪೊಡಿ ಮಲ್ತು ಕುಡೋರಗೆ ತೊನ್ನೋಡು ತೆನ್ನಕ್ಕೆನು ಸಾರದಿಗೆ ತೊನ್ನಕ್ಕೆ ರುಚಿಗೆ ಬೋಡ ಏನತ್ತು ಉಪ್ಪು ಪಾಡೆ ಇತ್ತೆ ಅನ್ನಕ್ಕೆ ಒಂಜಿ ಚಮಚದಾತ್ ಓಮ ಅಜ್ವೈನ್ ಅವೇನ್ ಪಾಡ್ವೆ ಬಕೊಂಜಿ 2 ಚಮಚದಾತ್ ಬುಲ್ದು ಎಡ್ಮೆ ನಿಕ್ಕ ಕಪ್ಪು ಎಡ್ಮೆಲ ಹಾಪುಂಡು ಓಲ ಪಾಂಡ ಹಾಪುಂಡು ಯಾನ್ ಬುಲ್ದು ಎಡ್ಮೆ ಪಾಡ್ತೀನಿ ಕಪ್ಪು ಎಡ್ಮೆ ಪಾಂಡ ಚಕ್ಕುಲಿ ಇಡ್ಲಾಕ್ ತೋಜುಂಡು ಲಾಯ್ಕ್ ತೋಜುಂಡು ಇತ್ತೇನು ಒಂಜಿ ಚಮಚ ಮುಂಚಿತ ಪೊಡಿ ಪಾಡು ಒಂದು ಕಲ್ಲರ್ದ ಮುಂಚಿತ ಪೊಡಿ ಅದು ಖಾರ ಇಜ್ಜಿ ಖಾರ ಬೋಡಿತನ ನಿಗುಲ್ ಖಾರದೇನ್ ಪಾಡುನಲ್ಲಿ ತೆನ್ನಕ್ಕೆ ಬೇತ ದಾಲ ಮಿಕ್ಸ್ ಮಲ್ದಿಜಿ ಈತೆ ಮೂಜೆ ಬಗೆ ಪಾಡ್ದಿನಿ ನಾನು ಸರಿ ಮಿಕ್ಸ್ ಮಲ್ಪುಗ ಒಂದು ಮಿಕ್ಸ್ ಮಲ್ತು ದೀನೆಕ್ ಒಂಜಿ 4 ಚಮಚದಾತ ಎಣ್ಣೆ ಬೆಚ್ಚ ಮಲ್ತು ಪಾಡೋಡ್ನಿಕ್ ಎಣ್ಣೆದ ಬದಲು ಬಟರ್ಲ ಪಾಡಲಿ ಬೆಚ್ಚ ಮಲ್ತು ಮಾತ್ರ ಬೆಚ್ಚ ಮಲ್ತು ಪಾಡ್ಲೆ ಕ್ರಿಸ್ಪಿ ಆದ್ ಬರ್ಪುಂಡು ಚಕ್ಕುಲಿ ಬೆಚ್ಚ ಉಂಡು ಎಣ್ಣೆ ನೆಕ್ ಕೈ ಪಾಡ್ದು ಮೂಪುಡ್ಚಿ ಚಮಚೋಡು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತಿಗೆತ್ತೇನೆ ಪೂರ ಇಟ್ಟಿಲ್ಲ ಒಂದು ಎಣ್ಣೆನ ಒಯ್ತೊನ್ಲಕ್ಕ ಮಿಕ್ಸ್ ಮಲ್ಪ್ಲೆ ಇತ್ತೇನು ಉಗುರು ಬೆಚ್ಚದ ತಿತ್ತಿನ ನೀರು ಚೂರು ಒಂದೊಂದನೆ ಪಾಡ್ದು ಹಿಟ್ಟನ್ ಲಾಯ್ಕ್ ಮಲ್ತು ಕಲರ್ ಅದಗೆತ್ತನ್ವೇನ ಹಿಟ್ಟು ಚಪಾತಿದ ಅದಕ್ಕೂ ಬತ್ತಂಡಯ್ಯವು ಲಾಯ್ಕ್ ಮಲ್ತು ವರಾನೆ ನೀರ್ ಮೈತನ ನಮಕ್ ಅಂದಾಜಿ ಗೊತ್ತಾಪುಜಿ ಬೊಕ ನೀರ್ ಹೆಚ್ಚಾಂಡ ಐಕು ಕುಡ ಇಟ್ಟು ಪಾಂಡವ್ ಚಕ್ಕುಲಿ ಸರಿ ಆಪುಜಿ ಈಗ ಒಂತೆ ಒಂತೆ ಅದು
ಪಾಡ್ದು ಈ ಹದಕ್ ಮಲ್ತು ದಿವೋಡು ಇಂಚ ಮಲ್ತು ದಿಲೆ ಮತ್ತೆ ಚಕ್ಕುಲಿ ದಂಡೆಗ್ ಹಿಟ್ಟನ್ ಪೂರ ಪಾಡ್ವೆ ಇಂಚ ಹಿಟ್ಟು ಪಿಜಂಕ್ ದಿತೇನ ಈತ ಹದ ಮಲ್ತರಡೆವ ಮಸ್ತ್ ನೀರ್ಲ ಮಲ್ಪೊಡ್ಚಿ ನೀರ್ ಮಲ್ತಂಡ ಒಂದು ಚಕ್ಕುಲಿದ ಒಂದೆಟ್ಟು ಪೂರ ಪತ್ತುಂಡು ಬೊಕ ಚಕ್ಕುಲಿ ಎಡ್ಡ ಹಾಪ್ಜಿ ನಮ್ಮ ಚಕ್ಕುಲಿ ಮಲ್ತದ್ ಕಾಯರೆ ಪಾಡ್ನಕ ಕೈಕ್ ಪೂರ ಅಂಟುಂಡು ಬೊಕ ಐತ ಶೇಪ್ಲ ಚೇಂಜ್ ಆಪುಂಡು ಈತ ಹದಕ್ ಮಲ್ತಡ ಮಸ್ತ್ ಲಾಯ್ಕ್ ಆಪುಂಡು ತುಲೆ ಐತೆ ಕೈಕ್ ದಾಲ ಪತ್ತದ ಜುಂದು ನಿಗುಲ್ಲ ಇಂಚನೆ ಟ್ರೈ ಮಲ್ಪ್ಲೆ ನಾನು ಎದುರುಗು ಬೇತೆ ಚಕ್ಕುಲಿ ದಾಲ ರೆಸಿಪಿ ನಿಗಲೆ ತೋಚಾವೆ ನಮ್ಮ ಒಂಜುಂಜಾದ ಚಕ್ಕುಲಿ ಮಲ್ಪುಗ ತಿನಗಲೆ ಮಲ್ಲ ಸೈಜ್ ದ ಚಕ್ಕುಲಿ ಬೋಡಂಡ ಮಲ್ಲ ಮಲ್ಪ್ಲೆ ಯಾನ ಒಂಜಿ ಮೀಡಿಯಂ ಸೈಜ್ ದ ಮಲ್ದಿನಿ ಚಕ್ಕುಲಿ ಬೊಕ ಗೋಧಿದ ಚಕ್ಕುಲಿ ಒಂತೆ ಕಾಯಿ ಬೊಕ ಐತ ಕಲ್ಲರ್ ಒಂತೆ ಚೇಂಜ್ ಆಪುಂಡು ಒಂತೆ ಜಾಸ್ತಿ ಬ್ರೌನ್ ಆಪುಂಡು ಮಾತ್ರ ಕರೆಂಟ್ ಅದ್ಗೆ ಪುಡ್ಚಿ ಕಾಯನಗ ಸಮಾಲ್ದು ಕಾಯಲೆ ಇತೇನ್ ಪೂರ ಚಕ್ಕುಲಿ ನೆಂಚ ಮಲ್ತಿಗೆ ತೊಂವೆ ಪೂರ ಚಕ್ಕುಲಿ ಮಲ್ತಿಗೆ ತೊಂದೆ ತೇನ್ ಒಂಜಿ ಕಡಾಯಿಡಿ ಎಣ್ಣೆ ದೀತೆ ಎಣ್ಣೆಗೆ ಒಂಚೂರು ಹಿಟ್ಟು ಪಾಡ್ದೆ ಅನ್ಸುರುಟೆ ಎಣ್ಣೆ ಕಾಯ್ದಿಂದ ತೂವರೆಗ್ ಎಣ್ಣೆ ಕಾಯ್ದುಂಡು ಹಿಟ್ಟು ನಿಂದೊಂದುಂಡು ಮಿತ್ತಡು ಇತೇನ್ ಒಂಜೆ ಅದು ಚಕ್ಕುಲಿ ಬಿಡ್ಪೆನೆಕ್ ಎಣ್ಣೆ ಕಾಯಿಂದ ಇಂಚ ಚಕ್ಕುಲಿ ಒರಾನಿ ಮಿತ್ತು ಬರ್ಪುಂಡು ಕಾಯ್ದಿನ ಎಣ್ಣೆಗೆ ಪಾಡೋಡು ಚಪ್ಪೆ ಎಣ್ಣೆ ಪಾಂಡ ಚಕ್ಕುಲಿ ಪೂರ ಬುಡ್ಪುಂಡು ಒಕ್ಕ ಎಣ್ಣೆಲ ಮಸ್ತ್ ಒಯ್ತೊಂಡು ಒಂದ್ ಚಕ್ಕುಲಿಯನ್ನು ಪೂರ ಪಾಡ್ವೆ ಚಕ್ಕುಲಿ ಅದೋಟು ಕಾಯೊಂದು ಬನ್ನಾಗ ಬೊಕ್ಕ ಗ್ಯಾಸ್ ಸ್ಲೋ ಮಲ್ಪು ದೇಪಂಡ ಚಕ್ಕುಲಿದ ಪಿದೇ ಮರ್ಗಿಲ್ ಕರೆಂಟ್ ಪೋದಿಪ್ಪುಂಡು ಉಳ್ಳಾಡ್ಲ ಸರಿಯಾದ ಕಾಯೋಡು ಯಾಕಂತ ಮೀಡಿಯಂ ಫ್ಲೇಮ್ ನಮದೀಕ ಬೊಕ್ಕ ಒಂಜಿ ಮರ್ಗಿಲ್ ಕಾಯೊಂದು ಬೈದುಂಡು ಇತ್ತೇನೊಂದೇನು ಮೂತ್ ಪಾಡ್ವೆ ಪೂರ ಉಲ್ಟಾ ಮಲ್ತ್ ಪಾಡ್ಲೆ ಇಂಚನೆ ಪೂರ ಚಕ್ಕುಲಿನ ಕಾಯಿನೇನಿತ್ತೆ ನಮ್ಮ ಒಂಜಿ ಬಟ್ಟಲ್ ಗೆಪ್ಪುಗ ಈ ಕಲ್ಲರ್ ಬನ್ನ ನಿಗುಲು ಚಕ್ಕುಲಿನ ಗೆತ್ತರಡ ಸೈ ಒಂದು ಗೆತ್ತಾಯಿ ಬೊಕ್ಕಲ ಬೊಕ್ಕ ಕಲ್ಲರ್ ಒಂಚೂರು ಚೇಂಜ್ ಆಪುಣ್ಣೆತ್ತ ಇಂಚ ಇಂಚ ಕಲ್ಲರ್ ಬನ್ನ ನಿಗುಲು ಚಕ್ಕುಲಿನ ದೆಪ್ಪಲೆ ಕಲ್ಲರ್ದ ಮುಂಚಿದ ಪೊಡಿ ಪಡ್ನೆಟ ಸರದ ಎಣ್ಣೆದ ಕಲ್ಲರ್ಲ ಚೇಂಜ್ ಆಪುಂಬಕೊಂತೆ ನನ್ನ ಪೂರ ಚಕ್ಕುಲಿನ ಮಲ್ತಿಗೆ ತನ್ವೈತೆ ಪೂರ ಚಕ್ಕುಲಿ ರೆಡಿ ಆತಂಡ್ರೆ ಈತಿ ಇಟ್ಟಡು ಒಂಜಿ 20 30 ಚಕ್ಕುಲಿ ಮುಟ್ಟ ಹಾಪುಂಡು ಒಂದ್ ಎಂಚಾತನ್ ತೋಜಾವೆ ಮುಟ್ಟನಾನೆ ಕಟ್ ಹಾಪುಂಡು ಮಸ್ತ್ ಕ್ರಿಸ್ಪಿ ಹಾಪುಂಡು ನೆತ್ತ ಕಲ್ಲರೇ ಇಂಚೆನೆ ಒಂದು ಕರೆಂಟ್ ದಿನತ್ ಈ ಕಲ್ಲರ್ಗೆ ಬರ್ಪುಂಡು ನಿಗುಲ್ಲ ಇಂಚೆನೆ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.